ಪುಟ್ಟೇನೊಂದುಲೆ ಮಾತೆರೆಗ್ಲ ಇನಿ ಸಿರಿ ಬಕ್ಕಗೆ ನನ್ನ ಡ್ಯಾನ್ಸ್ ಕ್ಲಾಸ್ ಉಂಟು ಎಂಕ್ಲು ಡ್ಯಾನ್ಸ್ ಕ್ಲಾಸ್ ಬಿದ್ದಾಡ್ದ ಡ್ಯಾನ್ಸ್ ಕ್ಲಾಸ್ ನಿಕ್ಲಿಗೆ ತೊಚ್ಪಾರೆಗಿಲ್ಲ ಮುಲ್ಪ ಇಂಚ ಒಪ್ಪುಡು ಮಂಡದ ಸ್ವಲ್ಪ ಮೇಲೆ ಮಾತೆರೆಗ್ಲ ಎಂದೇ ಎಂದೇ ಬಾಬಾ ಡ್ಯಾನ್ಸ್ ಮಾಡ್ಪಾರೆ ಬೋಪಾರ ಹಾಯ್ ಡ್ಯಾನ್ಸ್ ಮಾಡ್ಪಾರೆ ಪೋಯೆ ಪೋಯ್ ಅಕ್ಕ ಓಲು ಎಂದೇ ಏನಲ್ಲ ಬೋಪ ಡ್ಯಾನ್ಸ್ ಟಿಪ್ ಟಿಪ್ ಅಂತ ಬೋಪ ಎಂದೇ ಬರ್ತೀನಿ ಕ್ಲಾಸ್ ಬರ್ತೀನಿ ಕ್ಲಾಸ್ ಬರ್ತೀನಿ ಹಾಂ Alright, we're going to start with rock stars. So dancers who are Miss Sarah's rock stars class. Okay, then starburst, acro. Hey, do the open it. Dance go open, huh? Multile. Ande. Ande. Train undala, chuchu train. Ali babu. Chuchu train. Chuchu train. And your braid too, and some flower clips. Puli. Chuchu train. All the other stuff too. Yeah, we're gonna have some fun in class today. Which color? I have orange and I have yellow. Shape game. Yeah, you have circles. Miss Claire has pink and squares. Do you have a favorite shape? What is it? I'll grab a color for your teacher. Kids have your shirt. Do you match? You like your sweater? Yeah, on this. She's offering it to you. I have blue, like your dress. That's Miss Emily's daughter. ಶಾಲೆಗತ್ತೆ ಡ್ಯಾನ್ಸ್ ಕ್ಲಾಸ್ ಬಲೆ ಐಸ್ ಕ್ರೀಮ್ ತಿಂದ್ರೆ ಬೈ ಬಲೆ ಅವು ಖಾಲಿ $8 It's called Wild and Oh, I'm sorry. I just wanted two. Yeah. Sorry. No. Two of these. Yeah, exactly. Sorry. They're gonna get one scoop of the Gena'S. Saves on. ಹಾಯ್ ಬನ್ನಿ ಒಂದು ಚಾಕ್ಲೇಟ್ ಬೊಕ್ಕ ಪೀನಟ್ ಬಟರ್ದ ಒಂದು ಲೆಮನ್ ಕಸ್ಟರ್ಡ್ ಐಸ್ ಕ್ರೀಮ್
ಒಂದು ಕೋಕೋನಟ್ ಐಸ್ ಕ್ರೀಮ್, ಒಂದು ಓರಿಯೋದ ಐಸ್ ಕ್ರೀಮ್, ಎಂಚೊಂದು ತೂಪ. ಒಂದು ನಿಮಿಷ ಬಾಬಾ, ಒಂದು ನಿಮಿಷ. ನಮ್ಮ ದೀಕ ಸ್ಟ್ಯಾಂಡರ್ಡ್ ದೀಕ ಪೀನಟ್ ಬಟರ್ ఒక చాక్లెట్, డార్క్ చాక్లెట్ అంతగా అయిపోయాడు అని అడ్డాడు. తినోని తిలకెట్టే ఫస్ట్ బయటికి ఎట్టే ಖಾಲಿ ಕ್ರೀಮ್ ಇಟ್ಟೆ ಪೀನಟ್ ಬಟರ್ದ ಪೇಸ್ಟ್ ಮಾಡ್ತಾರೆ. ಪೇಸ್ಟ್ ಎಲ್ಲ ಒಂದೊಂದು ಪೀಸ್ ತಿಕ್ಕೊಂಡು ಇಟ್ಟು ಕ್ರಂಚ್ ಆಯ್ತು ಒಟ್ಟು ತಿಂಡಿ ಇಟ್ಟೆ. ಒಂದು ಕೋಕೋನಟ್ದ ತಾರ ಬುಕ್ಕ ಬಾದಾಮಿ ಪಿಸ್ತಾ ಡ್ರೈ ಫ್ರೂಟ್ಸ್ ಪಾಡೆ ಅಂತ ಡಿಫ್ರೆಂಟ್. ಒಂದೊಂದು ಡಿಫ್ರೆಂಟ್. ಟೂನಾಗ ಆರೆಂಜ್ ಪೈನಾಪಲ್ ಅದನ್ನು ಲೆಮನ್ ಕಸ್ಟರ್ಡ್ಗೆ ಕಸ್ಟರ್ಡ್ ಮತ್ತು ಲೆಮನ್ ಅದು ಮಿಕ್ಸ್ ಮಾಡ್ತಾರೆ. ಡಿಫ್ರೆಂಟ್ ಟೇಸ್ಟ್. ಒಂದು ಓರಿಯೋ ಬಿಸ್ಕೆಟ್ ಕ್ರೀಮ್ so good. ಅದು ಆಗ್ಬಿಡ್ಬೋದು. ಪೀನಟ್ ಬಟರ್ ಮಿಕ್ಸ್ ಮಾಡಿ ಡ್ಯಾನ್ಸ್ ಕ್ಲಾಸ್ ಆದರೆ ಇಲ್ಲ ಬಿದ್ದಾಡ್ದ ಸೊಲ್ ಮೇಲೆ ಮಾತಾಡಿಲ್ಲ ಯಾಕಂದ್ರೆ ಬರೀ ಸಹಾಯ